ನಮಸ್ಕಾರ ಮತ್ತೆರೆಗ್ಲ ಎಂಚಲ್ಲರು ಇನ್ನೇನು ಬಸಳೆ ಕಜಿಪು ಎಂಚ ಮಲ್ಪುನ್ ಪಂದು ತೋಜಾವೆ. ಹೆಚ್ಚಾದ ನಮ್ಮ ಬಸಳೆಗ್ ಲತ್ತನ್ ಬಿತ್ತು ಅತ್ತಂಡ ಕುಡು ಮಾತ ಪಾಡ್ದು ಮಲ್ಪುವ. ಅಡ ಯಾನಿನಿ ಬಸಳೆಗ್ ಬದನೆ ಪಾಡ್ದು ಮಲ್ತೊಂದುಲ್ಲೆ. ಬಲೆ ಎಂಚಂಡ ತೂಕ ಎಂಚ ಮಲ್ಪುನ್ ಪಂದು. ಸುರುಕು ಏನ್ ಮುಲ್ಪ ಒಂಜಿ ಮಲ್ಲ ತಾರೆದ ಅರ್ಧ ಗಡಿ ತಾತ ಅವು ಆತ ತಾರೆಯನ್ನು ಪೆರೆದು ಗೆತ್ತೊಂದೆ. ಬಸಳೆಗೆ ಒಂಜಿ ಚೂರು ತಾರೆ ಜಾಸ್ತಿ ಬೋಡಾಪುಂಡು. ಅಂಚಾದ್ ಇತ್ತೆ ನನ ನೆಕ್ ಪೊದ್ದಿನ ಸಾಮಾನು ಪಾಡೊನ್ಗ. ಇತ್ತೆ ನೆಕ್ಕೆನ್ ಮುಲ್ಪ ಒಂಜರೆ ಚಮಚದತ್ತು ಕೊತ್ತಂಬರಿ ಪಾಡೊಂದುಲ್ಲೆ. ಅಂಚನೆ ಒಂಜಿ ಕಾಲ್ ಚಮಚದತ್ತು ಜೀರಿಗೆ. ಮಾತ ಸಾಮಾನುಲ ಪೊತ್ತುದೆ ಪಾಡೊನೊಡು, ಪಜ್ಜಿ ಪಾಡ್ರೆ ಗಿಜ್ಜಿ. ಪಜ್ಜಿ ಪಾಂಡ ಪಜ್ಜಿ ಸ್ಮೆಲ್ ಬರ್ಪುಂಡು ಕಜಿಪು. ಅಂಚನೆ ಮುಲ್ಪನ ಚಮಚದ ಕೊಡಿಟು ಒಂತ ಸಾಸಿಮಿ, ಅಂಚನೆ ಒಂಜಿ 4 5 ಮೆತ್ತೆ ಪಾಡೊಂದುಲ್ಲೆ. ನನ ಒಂಜಿ ಕಾಲ್ ಚಮಚದಾತ್ ಮಂಜಲ್ದ ಪೊಡಿ ಬೊಕ್ಕ ಒಂಜಿ ಚೂರು ಮುಂಚಿ, ಒಂಜಿ 6ರ್ದ್ 7 ಉದ್ದ ಮುಂಚಿ ಪಾಡೊಂದುಲ್ಲೆ. ಮುಂಚಿಲ ಅಂಚನೆ ಪೊತ್ತುದೆ ಪಾಡ್ದಿನ. ಅಂಚನೆ ಮೂಜಿ ಮಲ್ಲ ಬೆಳ್ಳುಳ್ಳಿ. ಬೆಳ್ಳುಳ್ಳಿ ಒಂತೆ ಬಸಳೆದ ಕಜಿಪು ಜಾಸ್ತಿ ಎಲ್ಲೆ ಪಾಡುವ ಪಂದಾಂಡ ಒಂಜಿ 5 ಪಾಡೊನ್ನೆ. ಅಂಚನೆ ಒಂಜಿ ಚೂರು ಕಟ್ ಮಲ್ದಿನ ನೀರುಳ್ಳಿ ಬೊಕ್ಕ ಒಂಜಿ ರಡ್ಡ್ ಬಿತ್ತಾಪಿನಾತ್ ಪುಳಿ. ಬದನೆ ಪಾಡ್ದಂಡ ಅಂಚಾದ್ ಒಂತೆ ಪುಳಿ ಜಾಸ್ತಿ ಬೋಡಾಪುಂಡು. ನೆಕ್ ಚೂರು ಚೂರು ನೀರು ಪಾಡ್ದು ಸಣ್ಣ ಕಡೆಯೋಡು. ಎನ್ನು ಉಂದೆನ್ ಗ್ರೈಂಡರ್ ಪಾಡ್ದು ಕಡೆದು ಕನಪೆ. ನಿಗುಲು ಬೋಡ ಮಿಕ್ಸಿಗ್ಲ ಪಾಡೊನೊಲಿ, ಅಂಡ ಮಾತ್ರ ಸಣ್ಣ ಮಲ್ತೊನ್ಲೆ. ಅಂಚನೆ ಬಸಲೆನ್ ಪೂರ ಮೂರ್ದು ಒಂಜಿ ಕುಕ್ಕರ್ ಪಾಡೊಂದೆ. ದಂಟನ್ ತುಲೆ ಇತ್ತಿತ್ ಮಲ್ಲ ಮಲ್ಲ ಮಲ್ತೊಂದೆ. ಅಂಚನೆ ತಪ್ಪುನ್ ಪೂರ ಇಡೀ ಇಡಿಯೇ ಪಾಡ್ದೆ. ಎಲ್ಯ ತಪ್ಪು ಅಂಚಾದ್ ಇಡಿಯೇ ಪಾಡೊಂದೆ. ಮಲ್ಲ ತಪ್ಪಾಡ ಒಂಜಿ ರಡ್ಡ್ ತುಂಡು ಮಂತ್ ಪಾಡೊನ್ಲೆ. ನನ ಬಸಲೆ ಬೇಯರೆ ತಕ್ಕ ಒಂಜಿ ಚೂರು ನೀರು ಪಾಡೊಂದುಲ್ಲೆ. ಒಂಜಿ ಒಂಜರೆ ಲೋಟದಾತ್ ಪಾಡ್ದೆ. ಜಾಸ್ತಿ ಮಿನಿ ಪಾಡ್ರೆ ಪೋಡ್ಚಿ, ಮಸ್ತ್ ನೀರು ನೀರು ಆಪುಂಡು. ಅಂಚನೆ ಒಂತೆ ಬೆಲ್ಲದ ತುಂಡು. ಬೆಲ್ಲದ ಬದಲು ಸಕ್ಕರೆದ ಪಾಡೊಲಿ. ಸಕ್ಕರೆ ಪಾಡುವೆರ್ ಪಂದಾಂಡ ಒಂಜಿ ಅರ್ಧ ಚಮಚದಾತ್ ಪಾಡೊನ್ಲೆ. ಅಂಚನೆ ಒಂಜಿ ಚೂರು ಉಪ್ಪು ಪಾಡೊಂದುಲ್ಲೆ, ಒಂಜಿ ಚಮಚದಾತ್ ಉಪ್ಪು. ನನ ನೆತ್ತ ಕುಕ್ಕರ್ದ ಲಿಡ್ ಮುಚ್ಚಿದ್ದು ಒಂಜಿ 4ರ್ದ್ 5 ವಿಜಿಲ್ ಅತ್ತಂಡ ಒಂಜಿ 3ರ್ದ್ 4 ವಿಜಿಲ್ ಉಂಡು ಬೇಯರೆ ದಿಕ್ಕ. ಅಂಚನೆ ಏನ್ ಮುಲ್ಪ ಒಂಜಿ ಮಲ್ಲ ಗುಲ್ಲನು ಒಂಜಿ ಕಟ್ ಮಲ್ತದು ನೀರಿಡ್ ಪಾಡ್ದು ಇತ್ತೆ. ಒಂತೆ ಮಲ್ಲ ಮಲ್ಲನೆ ತುಂಡು ಮನ್ಪುಲೆ, ಬೊಕ್ಕ ಬೈತ್ ಪೋಂಡ ಅವು ಕಲಡದು ಪೋಪುಂಡು. ಅಂಚ ಅದು ಒಂತೆ ಮಲ್ಲನೆ ತುಂಡು ಮಲ್ತ್ ದೀತೆ. ತುಲಿ ಇತ್ತಿತ್ ಮಲ್ಲ ಮಲ್ಲ ತುಂಡು. ಅಂಚನೆ ಒಂಜಿ ಕಾಲ್ ಗಂಟೆ ಆಂಡಲ ನಮ ನೀರಿನ ನನೆದು ದೀಂಡ ಐತ ಕನೀರ್ ಲಾಯ್ಕ್ ಬುಡ್ಪುಂಡು. ಬೊಕ್ಕ ಒಂಜಿ ರಡ್ಡ್ ಮೂಜಿ ಸಲ ಲುಂಬುಂಡ ಅಂಡ್ ಇತ್ತೆ ಒಂಜಿ ಸೈಡ್ ಇಪ್ಪಡ್. ಅಂಚನೆ ನಮ್ಮ ಬಸಳೆ ಬೇರೆ ದೀತಿನ ಐತ ಕುಕ್ಕರ್ದ 4 ಸಿಟಿ ಆಂಡ್. ಇತ್ತೆ ಒಂದಿನ ಓಪನ್ ಮಲ್ತೊಂದುಲ್ಲೆ. ಇತ್ತೆ ನೆಕ್ಕೆನ ಕಟ್ ಮಲ್ದೀತಿನಂಚಿಂತ ಬದನೆನ್ ಪಾಡೊಂದುಲ್ಲ. ಸರಿಟ್ ನೀರು ಒರದ ಪೂರ ಅರ್ತದ ಪಾಡೊನ್ನೆ. ಬೊಕ ಗುಲ್ಲಲ ಅಂಚಿನ ಒರ ಕನೀರ್ ಬುಡ್ತಿನ ನೀರಿನ ಗುತ್ತುದು ಒಂಜಿ ರಡ್ಡ್ ಮೂಜಿ ಸಲ ಲುಂಬುದು ಪಾಂಡ ಅಂಡ್ ಉಂದೆನ್ ಸರಿಟ್ ಇತ್ತೆ ಮಿಕ್ಸ್ ಮಲ್ತೊನ್ಗ. ನನ ಬದನೆನ್ ಬೇಯರೆ ಬುಡ್ಕ. ಯಾನ್ ಖಾಲಿ ಮುಲ್ಪ ಮುಚ್ಚಿ ದೀವೊಂದುಲ್ಲೆ. ಲಿಡ್ ದಲ ಕರೆಕ್ಟ್ ಕ್ಲೋಸ್ ಮಲ್ಪೊಡು ಪಂದಿಜ್ಜಿ. ಅತ್ತಂಡ ನಿಕುಲು ಬೇತೆ ಪ್ಲೇಟ್ ದೀಯಂಡಲ ಆಪುಂಡು. ಹೈ ಫ್ಲೇಮ್ ಬೇಯ್ಪಾರ್ ಪಂದಾಂಡ ಒಂಜಿ 2-3 ನಿಮಿಷದಲ್ಲೇ ಬೇಯ್ಪುಂಡು. ಇತ್ತೆ ಒಂಜಿ 3 ನಿಮಿಷ ಮುಟ್ಟ ಆಂಡ್. ಯಾನ್ ಓಪನ್ ಮಲ್ತೊಂದುಲ್ಲೆ. ನಿಕುಲು ತೂವೊಲಿ, ಗುಲ್ಲ ಮಸ್ತ್ ಸಾಫ್ಟ್ ಆತುಂಡು. ನನ ಜಾಸ್ತಿ ಬೇಯ್ಪಂಡ್ ಪಂಡ ಪೂರ ಕಲಡದು ಪೋಪುಂಡು. ಯಾವಿತ್ತೆ ನನ ನೆಕ್ಕ್ ಅರೆಪು ಪಾಂಡ ಅಂಡ್. ಬೊಕ ಅರೆಪುನ ಕಲ್ಲಡ್ ದೆಪ್ಪುನಗ ಸುರುಟೆ ತೆಲ್ಪು ಮಲ್ಪೊಡ್ಚಿ, ಒಂತೆ ದಪ್ಪನೆ ಇಪ್ಪಡ್. ನೆತ್ತಲ ನೀರು ಉಪ್ಪುಂಡತೆ ಬಸಲೆ ಬೇಯ್ದಿನಲ. ಬೊಕ ಬೋಡು ಪಂದಾಂಡ ತೂದು ಪಾಂಡ ಅಂಡ್. ಉಂದಿತ್ತೆ ಒಂತೆ ದಪ್ಪನೆ ಉಂಡು. ನೆಕ್ಕಿತ್ತೆ ಒಂತೆ ನೀರು ಸೇರ್ಸೊಂದುಲ್ಲೆ. ಬೊಕ ಬದನೆ ಪಾಡ್ದಿನತೆ. ಬದನೆ ಕಲಡಿ ಬೊಕ್ಕ ನಮ ಕುಡೋರ ಕೊತ್ಪನಗ ಮಸ್ತ್ ದಪ್ಪ ದಪ್ಪನೆ ಆಪುಂಡು. ಅಂಚ ಅದು ಒಂತೆ ತೆಲ್ಪೆ ದೀಲೆ, ಬೊಕ್ಕ ಸರಿ ಆಪುಂಡು ಕುಡೋರ ಕೊತ್ಪನಗ. ತುಲೆ ಈತೆ ತೆಲ್ಪು ದೀತೆ. ನಿಕುಲು ತೂವೊನ್ನೆ, ಗಂಜಿ ಗಂಡ ಒಂತೆ ದಪ್ಪನೆ ಇತ್ತಿನ ಲಾಯ್ಕ್ ಆಪುಂಡು. ನೊಪ್ಪು ಗಂಡ ಒಂತೆ ತೆಲ್ಪೆ ಮಲ್ತಾಂಡ ಅಂಡ್. ನನ ಉಂದೆನ್ ಲಾಯ್ಕ್ಡ್ ಕೊದ್ದಿರೆ ಬುಡ್ಕ. ಯಾವಿತ್ತೆ ಅದು ಲಾಯ್ಕ್ಡ್ ಕೊದ್ಯೊಂದುಂಡು. ಇತ್ತೇನು ಗ್ಯಾಸ್ನ ಆಫ್ ಮಲ್ತೊಂದುಲ್ಲೆ. ಸರಿ ಅಂಚಂಡ ಈ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆಂಡ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ. ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲ ಮನ್ಪುಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ. ಬಾಯ್ ಬಾಯ್.